ನಾಟಕಗಳ ನಮಸ್ಕಾರ. ಇನ್ನು ನಾನು ದುಬೈ ಎಕ್ಸ್ಪೋ ಹೋಗಿದೆ. ಸೊ ಇದು ತೋರಿ ಒಂದು ದುಬೈದ ಎಕ್ಸ್ಪೋದ ಮೈನ್ ಎಂಟ್ರೆನ್ಸ್. ಸೊ ಯಾರಿತ ಎಂಟ್ರೆನ್ಸ್ ಅದು ಸೀದಾ ಎಕ್ಸ್ಪೋ ದೂರ ಹೋಗ್ಬೋದು. ಇದು ತೋಲಿತ್ತು ಮಸ್ತ್ ಫ್ಲಾಗ್ ಉಂಟು, ಪೂರ ಕಂಟ್ರಿದ ಫ್ಲಾಗ್ ಉಂಟು. 192 ಕಂಟ್ರೀಸ್ದ ಮೂಲ ಪಾರ್ಟಿಸಿಪೇಟ್ ಮಾಡಿದ್ದಾರೆ. 192 ಫ್ಲಾಗ್ ಉಂಟು ಪೂರ ಕಂಟ್ರಿದ. ವರ್ಲ್ಡ್ದ ಮಾತ ಕಂಟ್ರಿದಾಗೆಲ್ಲ ಒಟ್ಟು ಸೇರಿದು ಪ್ರತಿ 5 ವರ್ಷಗಾರ ಹೂವಾಡ ಒಂಜಿ ಕಂಟ್ರಿಡ್ ಅಗಲ ಪೆವಿಲಿಯನ್ ಮಲ್ತದು ಅಗಲ ಕಂಟ್ರಿದ ಪ್ರೆಸೆಂಟ್ ಬೊಕ ಫ್ಯೂಚರ್ದ ಬಗ್ಗೆ ಡೆಮೋ ಮಲ್ತು ತೋಜಾವೇರು ಒಂದೇ ಎಕ್ಸ್ಪೋ. ಈ ವರ್ಷ ಈ ಚಾನ್ಸ್ ದುಬೈಗೆ ಸಿಗದನ್ನು. ಈ ವರ್ಷ ದುಬೈಡ್ ಎಕ್ಸ್ಪೋ ಅವೊಂದುಂಡು. ಒಂದು 2020 ಆವರಿತ್ತು ಆಂಡಲ ಕೊರೋನಾ ದಸರಾದು ಇತ್ತ 21 ಬಕ 22 ಆವೊಂದುಂಡು. ದುಬೈಡ್ 192 ಕಂಟ್ರೀಸ್ದಾಗಲಿ ಈ ಸತಿ ಪೆವಿಲಿಯನ್ ಮಲ್ತಿರು. ಒಂದು ಎಕ್ಸ್ಪೋದ ಮ್ಯಾಪ್ ಸ್ವಲ್ಪ ಪೆವಿಲಿಯನ್ ಉಂಡಂದು ಮಾತ ಈ ಮ್ಯಾಪ್ ತೋಲಿ. ಒಂದು ಮೊಬಿಲಿಟಿ ಪೆವಿಲಿಯನ್, ಫಸ್ಟ್ ಈ ಮೊಬಿಲಿಟಿ ಪೆವಿಲಿಯನ್ ಹೋಗಿಲ್ಲ. UAEದ ಮೊಬಿಲಿಟಿ ಪೆವಿಲಿಯನ್. Australian. Hi, nice to meet you, my friend. Welcome to the Australian Pavilion. My name is Annika, and if you follow me, we can meet all of my friends. You can learn about 65,000 years of Australian culture and what it is like to live here today. I can't wait to show you my beautiful home, my country. ನಮ್ಮ ಪ್ರತಿಯೊಂದು ಪೆವಿಲಿಯನ್ದ ಉಲೈಬೋದು ಪಿದ ಬನ್ನಗ ಮುಲ್ಪಂಜಿ ನಮ್ಮ ಪಾಸ್ಪೋರ್ಟ್ ಗಿತ್ತು ನೋಡು. ಒಂಜಿ ಪಾಸ್ಪೋರ್ಟ್ ಇಂಚ ಮಾತಾ ಕಂಟ್ರಿದ ಸೀಲ್ ನಮಗೆ ಪಾಡುವೀರು. ಒಂದೊಂದು ನಮ್ಮ ಮೆಮೊರಿ ಎಂದು ಪನೋಲಿ ಮಾತಾ ಕಂಟ್ರೆಸ್ದ ಸೀಲ್ ನೆಟ್ಟು ಪುಡು.
ಮಸ್ತ್ ಬೇಗ ಪೋಡಾಪುಂಡು ಫುಲ್ಲು ರಶ್ ಉಂಡು ಮಾತುಕಡೆ ಮಸ್ತ್ ಪಟ್ಟು ಉಂಟೋಡಾಪು ಇಂದು ಫಿನ್ಲ್ಯಾಂಡ್ ನಾವಿತ್ತೆ ಮಾತ ಕಂಟ್ರೀಸ್ ಉಲೆ ಪೋಪುಜಿ ಖಾಲಿ ಮೇನ್ ಕಂಟ್ರೀಸ್ಗಳೇ ಮಾತ್ರ ಪೋಂದುಲ್ಲೆ ದಾಯಪಂಡ ಪೂರ ಕಂಟ್ರೀಸ್ಗಳೇ ಪೋರೆ ಸಾಧಾರಣ ಒಂಜಿ ತಿಂಗೋಲೆ ಪೋಡಾವು ರಷ್ಯನ್ ಪೆವಿಲಿಯನ್ ತೋರೆ ಮಸ್ತ್ ಪೊರ್ಲುದ ಪೆವಿಲಿಯನ್ Peru Pavilion. ಒಂದು ಮೋಸ್ಟ್ ಬ್ಯೂಟಿಫುಲ್ ಸ್ವಿಟ್ಜರ್ಲ್ಯಾಂಡ್ ಪೆವಿಲಿಯನ್. Sorry, okay? Perfect, so have a great time and enjoy the refreshing hike inside. Enjoy it! There you go! No, I think it's cool. Portugal Pavilion. I'm going now.
ಕೆನಡಾ ಪೆವಿಲಿಯನ್. ಹಂಗೇರಿ ಪೆವಿಲಿಯನ್. ಎಂಕಲ್ ಹಂಗೇರಿ ಪೆವಿಲಿಯನ್ ಹೋಯ್ತಾ ಮೂಲಂತೇನೆ ಮಸ್ತ್ ರಶ್ ಉಂಟು. ಮಸ್ತ್ ರಶ್ ಮಸ್ತ್ ರಶ್ ಉಂಟು. ಒಂಜಿ ಗಂಟೆ ನಿಕ್ಲೆಗ್ ಬೋಡು ವೈಟಿಂಗ್ ಪೀರಿಯಡ್ ಉಂಟು. ವೆಯ್ಟಿಂಗ್ ಮಾಡ್ಕೊಡ ಹಾಕೊಂಡು ಅದೇ ಅಡ್ವಾನ್ಸ್ ಪ್ಲಾನ್ ಮಾಡ್ತ ಬಲೆ ಒಂದು ಅಡ್ವಾನ್ಸ್ ಪ್ಲಾನ್ ಮಾಡ್ತೆ ಬರಲಿ ನಿಮಗೆ ಮಾತ್ರ ಕಾಂಡ ಬೇಗ ಬರೋಡು. ಒನ್ ಡೇ ಪೂರ ಪೆವಿಲಿಯನ್ ತೋರಿದಾಗೆಲ್ಲ ಆವಂದು ಸಾಧಾರಣ ಈಗಲೇ ಒಂದು 4 ದಿನ ಆದಲ್ಲ ಬರೋಡಾವು ಪೂರ ಪೆವಿಲಿಯನ್ ತೋರಿಗೆ. Piano i plastica ಒಂದು ಈಜಿಪ್ಟ್ದ ಪೆವಿಲಿಯನ್ ಮಸ್ತ್ ರಾಯ್ಕೊಂಡಿತ್ತು ನೋಡಿ ಈಜಿಪ್ಟ್ದ ಪೆವಿಲಿಯನ್. ಒಂದು ಈಜಿಪ್ಟ್ದ ಒರಿಜಿನಲ್ ಮಮ್ಮಿ. ಒಂದು ಫಿಲಿಪೀನ್ಸ್ ಪೆವಿಲಿಯನ್. Kingdom of Saudi Arabia Pavilion. ಯುನೈಟೆಡ್ ಸ್ಟೇಟ್ ಆಫ್ ಅಮೇರಿಕಾ, ಒಂದು ಅಮೇರಿಕದ ಪೆವಿಲಿಯನ್. Greetings. It is my honor to welcome you to the USA Pavilion at Expo 2020 Dubai. In Chicago World's Fair, Nikola Tesla illuminated it's possible to share ideas far and wide. Making a prosthetic arm that shoots glitter. I saw It will continue to be different as next generation vehicles take to the sky. 1972 ಅಮೇರಿಕದ ನಾಸಾ ಗ್ರೂಪ್ ಚಂದ್ರ ನಡೆಪುವುದು ಅಲ್ಪ ಸ್ಟೋನ್ ಬತ್ತಿದ್ರಿ ಅವೇ ಸ್ಟೋನ್ ಮೂಲ ನಮಗೊಂದು ಟಚ್ ಮಾಡ್ಬೋದು ನಾನು ಟಚ್ ಮಾಡ್ತೊಂದಿಲ್ಲ ಈ ಸ್ಟೋನನ್ನು.
ಸ್ಪೇನ್ ಪೆವಿಲಿಯನ್, ಸ್ಪೇನ್ದಾಗಲ ಪೆವಿಲಿಯನ್. Kazakhstan Pavilion. Plaza. ದುಬೈ ಎಕ್ಸ್ಪೋದ ಮೇನ್ ಪಾಯಿಂಟ್ ಉಂದು ದು ಮೇನ್ ಸ್ಟೇಜ್. ಈ ಸ್ಟೇಜ್ ಮಸ್ತ್ ಮಾತ ಸ್ಟೇಜ್ ಫಂಕ್ಷನ್ ಪೂರ ಆಪುಂಡು. ನೈಟ್ ಮುಲ್ಪ ಲೈಟಿಂಗ್ಸ್ ಪೂರ ತೂವರೆ ಮಸ್ತ್ ಬಾರಿ ಪುರ್ಲು ತೋಜುಂಡು. ಇತ್ತೆ ನಿಕಲೆ ದುಂಬು ತೋಜ್ಪಾವೆನ್ ನೈಟ್ದ ಪೂರ ವ್ಯೂ ಪೂರ. Luxembourg Pavilion. Italy Pavilion. ఒక జర్మన్ పెవిలియన్. యాక్చువల్లీ ఇటలీ పక్క జర్మన్ పెవిలియన్ ಹಿಂಗೆ ಪೋರಿಗೆ ಆಯ್ತು ಜಾತ ರಶ್ ಇತ್ತು. ಸಾಧಾರಣ 1-2 ಗಂಟೆ ಕಾಪಾಡೋದಿತ್ತು. ಜಪಾನ್ ಪೆವಿಲಿಯನ್. Israel Pavilion. Most important ನಮ್ಮ ಇಂಡಿಯಾದ ಪೆವಿಲಿಯನ್. ಇಂಡಿಯಾದ ಪೆವಿಲಿಯನ್ ಎದುರು ಮಸ್ತ್ ರಶ್ ಉಂಡು. ನಮ್ಮ ಇಂಡಿಯಾದ ಪೆವಿಲಿಯನ್ ಉಲೆ ಮತ ಏನ ಮತ ಉಂಟಂದು ತೂಕ ಯೋಗಾಸನ ಪುರ ಮಂತು ತೋಜ ಒಂದಿಲ್ಲೇರ.
ಇಂಡಿಯಾದ ಮಾತ ಮೈನ್ ಟೆಂಪಲ್ಸ್ ಮಾತ ಸ್ಟ್ಯಾಚು ಮಲ್ದೇರು. ಇಂಡಿಯಾದ ಮೈನ್ ಅಟ್ರಾಕ್ಷನ್ ತಾಜ್ ಮಹಲ್, ನಮ್ಮ ಕರ್ನಾಟಕದ ಹಂಪಿದಲ್ಲ ಒಂದು ಸ್ಟ್ಯಾಚು ಮಲ್ದೇರು. ಒಂದು ಬ್ರೆಜಿಲ್ ಪೆವಿಲಿಯನ್. ದುಬೈ ಎಕ್ಸ್ಪೋಡು ಮೇಯ್ನ್ ಏನೇ ಪಂಡ ನಮ್ಮ ಮಾತ ಕಂಟ್ರೀಸ್ದನ್ನ ಒಂದೇ ಕಡೆ ಒಟ್ಟು ತೂವಲಿ. Azerbaijan Pavilion. You are from Yes, I am. You are a city? Yeah. So you can buy it. 20th century ಮ್ಯೂಸಿಕಲ್ ಇನ್ಸ್ಟ್ರೂಮೆಂಟ್ ಒಂದು. ಒಂದು ಜುಬೈಲ್ ಪಾರ್ಕ್ದ ಸ್ಟೇಜ್ ಮಲ್ಲ ಸ್ಟೇಜ್ ಮುಲ್ಪ ನೈಟ್ಗೆ ಮಸ್ತ್ ಮಾತ ಸ್ಟೇಜ್ ಫಂಕ್ಷನ್ ಹಾಕೊಂಡು ದಿನ ಕೊಂಜಿ ಕಂಟ್ರಿದಾಗೆಲ್ಲ ಪೂರ ಸ್ಟೇಜ್ ಫಂಕ್ಷನ್ ಅವೊಂದೇ ಪುಣ್ಣಿಟ್ಟು. Iran Pavilion.
ಮೋಸ್ಟ್ ಬ್ಯೂಟಿಫುಲ್ ಸಿಂಗಾಪುರ್ ಪೆವಿಲಿಯನ್. ಸಿಂಗಾಪುರ್ ಪೆವಿಲಿಯನ್ ಫುಲ್ಲು ಗ್ರೀನರಿ ಪೂರ ಮಲ್ದೇರು. ಒಂದು UAEದ ಮಸ್ಟ್ ಪಾಪ್ಯುಲರ್ ಪೆವಿಲಿಯನ್. ರಿಪಬ್ಲಿಕ್ ಆಫ್ ಕೊರಿಯಾದಾಗಲ್ಲ ಕೊರಿಯನ್ ಪೆವಿಲಿಯನ್. ಒಂದು ಎಮಿರೇಟ್ಸ್ ಪೆವಿಲಿಯನ್. Poland Pavilion. So this last week was Expo and Tuluvlog, and we have given Chile Pavilion. France Pavilion. Welcome to Thailand. Thailand must like country. Anjane pavilion must like malderu. Parishokul mulai. First of all, please keep moving forward and line up on the right hand side here. This is the first hall of Thailand Pavilion. We represent you under the theme of Thai mobility. You are free to take pictures and videos in this hall, and you can scan the QR code on the signages all over this hall to get some interesting videos of Thai histories and more details of these two models of Thai mobility.
As you can see on the television there is the real footage of this royal barge, which is called the Panama barge in Thai. The real size of this royal barge is 6 times bigger than this replica. We only use it for Thai kings from the past to the present and for the special occasions such as the coronation day. Please, thank you so much. For this hall, we represent to you under the theme of mobility for life. We will show you how water drives in our country and how it nourished in our culture and way of life from the past to the present. So Argentina, Panama Pavilion, Malaysian Pavilion, Malaysiaದ ಮದ್ಮಲ್ಲ ಹೊಂದಿದೆ ಎಂಟ್ರೆನ್ಸ್ ರೀ. Economic value unit for here. So we would like to warmly welcome sustainable logging practices. Sustainable forest management. Picture, just open your phone camera, selfie mode. Uzbekistan, thank you. ಎಕ್ಸ್ಪೋ ಬರ್ತೀನಾಗ ನೀನು ಮಾತ್ರ ಮಿಸ್ ಮಾಡ್ಕೊಡ್ಸಿ ಒಂದು ಮ್ಯಾನ್ ಮೇಡ್ ಫಾಲ್ಸ್ ಮಲ್ದೇರು ಒಂಜಿ 4 ಕಡೆ ಇಟ್ಲ ಫಾಲ್ಸ್ ಬಾರಿ ಪೂರ್ಲುಡು ಮಲ್ದೇರು ಮಸ್ತ್ ಎಂಜಾಯ್ ಆಗೋಣ ಮುಲ್ಪ.
charge of the security here. ಎಕ್ಸ್ಪೋಡು ಮೇಯ್ನ್ ಅದು ನೈಟ್ ಶೋಡಂತೂ ಮಸ್ತ್ ಲಾಗ್ತೋಜು ಲೈಟಿಂಗ್ಸ್ ಪೂರ ಭಾರಿ ಪೊರ್ಲುಡು ಮಲ್ದೇರು. Welcome to my show. Here I am. There I am. ಚೈನಾದ ಪೆವಿಲಿಯನ್, ಆಸ್ಟ್ರಿಯಾ ಪೆವಿಲಿಯನ್, $192 ಪೆವಿಲಿಯನ್ ಮಾತಾ ಕಟ್ಟಿಸಿದ ಪೆವಿಲಿಯನ್ ತೂರಿಗೆ ಸಾಧಾರಣ ಒಂದು ತಿಂಗೋಲೆ ಬೋಡಾವು ಬಹುಶಃ ಆತ ಮಾತ ತೂವರೆ ಉಂಡು ಮೂಲು. ಒಂದು UK ಪೆವಿಲಿಯನ್ ನೈಟ್ಗಂತೂ ಮಸ್ತ್ ಆಗ್ತದೆ UK ಪೆವಿಲಿಯನ್. ಅಂಚನೆ ದುಬೈ ಎಕ್ಸ್ಪೋ ಹೆಚ್ಚಾನೊಂದು ಕಮೆಂಟ್ಸ್ ಮಕ್ಕಳೇ ಅಂಚನೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ.